ಟೈಟ್ ಕಾವ್ಯ ಕಾವ್ಯ ಟೈಟ್ ಆಪನ್ಗೆ ಫೋಟೋಕ್ ಮಾತ ಕೆಪ್ಪಾರ ಬಾರಿ मेहंदी खाई पूरा मंजल ಪೂ ಬರೋಡೆ আর পাতের মস্ত সালে ওপরন ಎಲ್ಲ ಮಾಮಿ ಪಾತೆರ್ ಕಮ್ಮಿ ಆಟ ಬೇಲೆ ಮಸ್ತ್ ಲೈಕ್ ಮಲ್ಪೆರ ಕ್ಯಾಮೆರಾ ಗಲ್ಲ ಮನೆ ದೆಕ್ಕೊಂಚೂರು ಲೈಕ್ ಮಲ್ಪೆರ ಇದು ಪೂರ ಯೂಟ್ಯೂಬ್ ಬರ್ತದೆ ಮಗನ ಮೋನ್ ದಿಕ್ಕು ಹೆಲೋ ವೆಲ್ಕಮ್ ಬ್ಯಾಕ್ ಟು ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಏರ್ ಪೂರ ಹೊಸತು ಒಂದು ಲರವಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇನಿ ತೋಚನ ಎಲ್ಲೋ ಹಳದಿ ಶಾಸ್ತ್ರ ಮೊಗಲ್ನ ಅಂಚ ಐತೆ ಇನಿ ಮೆಹಂದಿ ಉಂಡು ಅಂಚನೆ ಹಲ್ದಿಲ ಉಂಡು ಮೂಲು ಫೋಟೋ ಶೂಟ್ ಅವೊಂದುಂಡು ಕಾಜಿತಲೆ ನಮ್ಮ ಮದ್ಮ ಆತೇರು ನೆಕ್ಸ್ಟ್ ದ ಮದ್ಮೆ ಮೇರೆ ಐದು ಬುಕ್ಕದ ಮೇರೆ ನಮಸ್ಕಾರ ಅಂಚ ಆಂಡ ಬಿದಾಡ್ತಾಂಡ ನೀಕಲ್ಲ ಫೋಟೋಸ್ ಆಂಡ ಹಾಂ ಕಾಜಿಗೆ ಒಂದೇ ಲೆಕ್ಕದ ಕಾಜಿಗೆನಾ ಮದ್ಮೆಗೆ ಅವೇನಾ ಒಂದಿನ ಯಾವ ಗೆತನ್ನೇನಾ ಇನಿ ಕಾಜಿ ವರ ಬತ್ತಿತ್ತೆ ರಂಚ ಎಂಕುನು ಕಾಜಿ ದೀನಿ ಅವೇ ಕಾಜಿ ಪಲ್ಲೆ ಅಕಲೆನ ಹಲ್ದಿ ಮಾರನೆ ಬುಲ್ದಿನ ತಾರು ಮಕ್ಕ ಹಲ್ದಿದ ಬಗ್ಗೆ ರೆಡ್ ಹಲ್ದಿದ ಬಗ್ಗೆ ಬಂದಾಗ ಜನತೆ ಕಾಂಡ ಬೈದೆ ಜನ ಇದು ಮೇನ ಎಂಕಲ್ನ ಮಾಮಿನ ಮಗಿ ಬುರಿ ಬಣ್ಣ ಪಪ್ಪನ ಅರುವದಿ ಅವನಿ ಆಯಾಗಿ ಆಯ ಬಕ್ಕ ಏನ ಮೆಗ್ಗಿನ ಇನಿ ಇಂದು ಹಲ್ದಿ ಬೈಯಡೆ ಮೆಹಂದಿ ಯಾಕಿದೆ ಎಂಕಚೂರು ಪೊರೆತ್ತದು ಹಲ್ದಿ ಮಲ್ಪ ಒಂದ್ಲೆ ಬಂದಿದೆ ಏನು ಶರ್ಟ್ಲ ಕೊನೊಂದಿಜಿ ಶರ್ಟ್ ನಗುಲಿ ಕೊರಿಯರೆ ಅಂಡಲ ಪಾಡಿ ಒಂಜಿ ಒಂಥರ ಬನ್ನಿಗೆ ಅಂಚ ಅಂಚ ಇಂಚ ಬಿಡ್ತು ಓಡಿತ್ತೆ ನಾನು ಎಷ್ಟು ಓಕೆ ಸರಿ ಮಕ್ಕ ಮೆಹಂದಿ ಗೇಟ್ ಬಿದ್ದಾಡಲಿ ಹಾಂ ಪಕ್ಕ ಡ್ಯಾನ್ಸ್ ಬರೋ ಜೋರು ನೋಡಿ ಹಾಂ ಡ್ಯಾನ್ಸ್ ಬರೋ ಜೋರು ಉಂಟು ತೋಡು ಇಂಚ ತೋಡು ನಲ್ಪಡು ಬಂದು ಉಂಡು ಸರಿ ಡ್ಯಾನ್ಸ್ ಇನಿ ರಾತ್ರಿ ಡ್ಯಾನ್ಸ್ ಮತ್ತೆ ಡ್ಯಾನ್ಸ್ ಅಂತಾರ ಮೂಲ ಸಾಕಾತನ ಅವೇನು ಸಾಕಾತ ಕೆಲಸ ಮಾತ್ರ ಸಾಕಾಗ್ತದೆ ಚಾ ಉಂಡಾ ನಾನು ಎಂಕು ಜಬ್ಬ ಹೇಳ್ತೇನೆ ಡ್ಯಾನ್ಸ್ ಏನೇ ನನಗೆ ಜವನೇರು ಅಂದು ಅಂದ ಡಿ ಜೆ ಅಲ್ಪನಾಗ ಪೂರ ನಿಗುಲು ಪೂರ ಡ್ಯಾನ್ಸ್ ಮಾಡ್ಕೊಡು ಎಂಕಲ್ ಮಾತ್ರ ಇರೇನು ನಲ್ಪಾಗ ನಮ್ಮ ಜವಾನೇರ್ ಒಂದು ಮತ್ತೆ ನಿಜ್ ಅಜ್ಜೇರ್ ನಿಜ್ ಪೂರಗಳು ನಲ್ಪನೆ ಅವೇ ಓಕೆ ದುಂಪ ತೋಜೇನಾ ದುಂಪ ನಮ್ಮೈತೆ ಒಂಜಿ ದುಂಬು ಎಂಚ ಮಲ್ತೈತೆ ರವೇ ರೀತಿ ಮಾಡಲ್ ಪೂರ ಪಾಡ್ದು ದುಂಬುದ ಇಂಚೆ ಚಪ್ಪರ್ ಐತೆ ರವೇ ರೀತಿ ಪೂರ ಮಲ್ತಂಡು ಒಂದಿನ ಮಾತಾಯ್ತು ಬುಡ್ರವಲ್ಲಿ ಐಕಸ್ರ ಇಂಚೆ ಮಲ್ತಿಲ್ಲ ಅಂಚ ಒಂದು ಡೆಕೋರೇಷನ್ ಈರ್ನ ಮಕ್ಕ ಈರ್ನಾಗ ಪೂರ ಮಂಜಲ್ ಪೂಜನ ಬರೀತನ ಈರ್ನ ಮದ್ಮೆಗ ಅನ್ನೋದ್ಮೇಲೆ ಮಂಜಲ್ ಇನ್ನೂ ಮಂಜಲ್ ಪೊಡಿ ಮಂಜಲ್ ಅಂಜತ್ತು ಅದಾಗ ದುಮ್ಮದ ಕಾಲತ್ತಿ ಮಂಜಲ್ದ ಪೊಡಿ ಪುಡಿ ಮೇಯ್ತು ಬೇಕು ಇಂಜಿನ್ ಬಿರ್ಕರು ಇಂಜಿನ್ ಪೂಜೆ ಆತಿ ಇತ್ತ ಮಂಜಲ್ ಅಂಗಿ ಅವ್ರಿಗೆ ಮಂಜಲ್ ಎಷ್ಟೇ ಅವ್ರಿಗೆ ಮಂಜಲ್ ಚಡ್ಡಿ ಅವ್ರಿಗೆ ಉಲಾಡಿ ಇಂಜಿನ್ ಅಂದಂಗೆಲ್ಲ ಗೊತ್ತು ಅವಳು ಮಂಜಲ್ ಅವ್ರಿಗೆ ಪೂರ ಮಂಜಲ್ ಅವ ಮೇಲೆ ಬಂಡ ಉಲಾಡಿ ಹೋಗ್ಬಿಡ್ಕ ಹುಡ್ಕ ಬೇಗ ಒಂದೇರ್ನ ಹೆಂಗಿ ರಾಯ್ಕೊಂಡು ಮಾರಿ ಎಡ್ಡೆ ಸೂಟ್ ಆಪ್ ಟೈಟ್ ಕಾವ್ಯ ಕಾವ್ಯ ಟೈಟ್ ಆಪನ್ಗೆ ಒಂದು ಆಕ್ಚುಲಿ ಆನ್ಲೈನ್ ಹೆಂಗಿ ಈ ಅಂಗಿ ಅವ ಅಂಗಿ ಕೊಡ್ತೀನಿ ಬಗ್ಗೆ ಎಕ್ಸ್ಪೀರಿಯನ್ಸ್ ದಾಲ ನನ್ನ ಪಾಂಡ್ ಅಕ್ಕರ ಬರು ಅಂಚ ಮಾಡ್ತಿದ್ದೆ ಏನು ಟೀ ಶರ್ಟ್ ಹೋಗ್ಲೆಸ್ ಆಯ್ತು ಹಾಂ ಏರ್ನ ಏನಿ
ಈರೆಲ್ಲ ಆಗ್ತಿದೆ ಅರ್ಥ ಕೊರೆ ಏನ ಹಲ್ದಿ ಅವನುಂಟು ಬಲೆ ಮಾಡ್ತಾರೆ ಹಲ್ದಿ ನಾನು ಅವಡು ಹಲ್ದಿ ಅವನುಂಟು ಅವೇ ಬಲೆ ಬನ್ನಿ ಆಗ್ತಿರಲಿಲ್ಲ ಬಾರಿ ಸ್ಟೈಲ್ ಉಂಟು ಮಾರ ಇದು ಹೊಡ್ದು ಸಿಂಪಲ್ ಹಿಡಿದು ಸಿಂಪಲ್ ನೀನು ಸಿಂಪಲ್ ಯಾ ಇದು ಹೊಡ್ದು ಇಂಚಿನ ಇದು ಒಂದಲ್ಲ ಭಯಂಕರ ಅವು ನೆಕ್ಸ್ಟ್ ಅಲ್ಲ ಆಳು ಕೈ ಬಾರಿ ಕೈ ಮುಗಿದ ಫೋಟೋಗೆ ಒಂದು ಬೇಗ ಅಡೆಗೆ ಏನಪ್ಪುರ ಅವರುಂಡು ಏನೊಂದು ಗೊತ್ತುಜ್ಜಿ ಓಡು ಗೊತ್ತುಜ್ಜಿ ಆತೆ ಆತೆ ಗೊತ್ತಾರ ಗೊತ್ತ ಅಡೆಗೆ ಹಲ್ದಿ ವಾಡೊಂದು ಈಗ ನಾನು ಪಾತೇರ ಹಲ್ದಿ ವಾಡ ಈರು ಅರೆ ಪಾತದೆ ಜಂಚ ಮಾಡ್ಬೇಕು ಈರು ರಡ್ಡು ಪಾತೇರು ಹಲ್ದಿ ವಾಡೊಂದು ಬೇರೆ ಎನ್ನ ಮಾಮಿ ಎನ್ನ ಅಮ್ಮ ಆ ಪಾತ್ರೆ ಮಸ್ತ್ ಸಾಲೆ ಒಪ್ಪುನ ಎನ್ನ ಮಾಮಿ ಪಾತ್ರೆ ಕಮ್ಮಿ ಆಂಡ ಬೇಲೆ ಮಸ್ತ್ ಲೈಕ್ ಮಲ್ಪೆರ ಬಕಾರ್ಲ ಅಲ್ಲ ಮೇರ್ಲ ಎನ್ನ ಮಾಮಿ ಕುಡಜಿ ಮಾಮಿ ಮೇರ್ಲ ಬೇಲೆ ಇಟ್ಟೆ ಮಲ್ಪೆರ ಮತ್ತೆ ಪಾತ್ರೆ ಕಮ್ಮಿ ಅರೆ ಮಂಜೂರು ಉಂಡದ ಇದು ಅಕ್ಕುಲ ಅಂಡಾವಲಿ ಮಾರೆ ತೂಲಲ್ಲಿ ಫೋಟೋ ಅಂಡಕ್ಕೆ ಇತ್ತಂದല്ലേ ಅವರ ದಾಳೆ ಉಂದೆತ್ತಲಿಗೆ ನಿಗುಲೀನ ಮೂಲ ಒಂದು ಒನ್ನ ಇನ್ನು ಹಲ್ದಿ ಆವ ಮೆಹಂದಿ ಬರ್ತು ಹಲ್ದಿ ಆಪು ನಾನು ಭಯಂಕರ ಲಂಗ ಮಂಜಲ್ ಎದ ಪೂಜಾರ ಏನು ಬೇಗ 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 ಮುಗಿಯಲಿ ನೆಕ್ಸ್ಟ್ ಪೂಜೆ ಕಾರ್ಯಕ್ರಮವೇ ನೆಕ್ಸ್ಟ್ ಕಾರ್ಯಕ್ರಮ ಪ್ರೋಗ್ರಾಮ್ ನೆಕ್ಸ್ಟ್ ಪೂಜಿನಾನೆ ನೆಕ್ಸ್ಟ್ ಪೂಜೆ ಕಾರ್ಯಕ್ರಮವೇ ನೆಕ್ಸ್ಟ್ ಕಾರ್ಯಕ್ರಮ ಪ್ರೋಗ್ರಾಮ್ ನೆಕ್ಸ್ಟ್ ಪೂಜಿನಾನೆ ಪೂಜೆ ಅಂಚ ಥ್ಯಾಂಕ್ ಯು ಸೋ ಮಚ್ ಅಯ್ಯೋ ಅರೆ ನಂಜಿ ಕಟ್ಟಪಾಡ್ಲೆ ಮಾರಬಹುದು ಪೂಜಾಡಾ close till I get up. Time is barely on our side. I don't wanna waste what's left. The storms we chase are leading us, and love is all we'll ever trust. Yeah, no, I don't wanna waste what's left. And on we'll go, through the wastelands, through the highways, till my shadow turns to sun rays. And on we'll go, through the wastelands, through the highways. And on we'll go.
ಸೇಫ್ ಔಟ್ ಭಯಂಕರ ಫೋಟೋದ ಫೋಟೋದ ಆರ ಒಂದಿಗ ಚೂರು ಮಿತ್ತು ಬತ್ಲೆ ಆಂಡ ಈ ಚೂರು ಇಂಚು ಬಾಡು ಜಾಗ ಚಿಪಿರಲ್ಲೇ ಮೊದ್ಲೇ ಮಿತ್ತುಲಿ ಕ್ಯಾಮರಾದಲ್ಲಿ ಕ್ಯಾಮರಾ ಅದತ್ತ ಆರು ಮಾತು ಬರ್ತಿತ್ತೆ ಒಂದು ನಿಮಿಷ ಅಂತೆ 6 ನಿಮಿಷ ಮಂತ್ಲೆ ಚೂರು ಮುಂಚೂಲೆ ಇಂಚ ಬರ ನನ್ಗೆ ಗೊತ್ತು ಏ ಚಿನ್ನ ಒಂಜಿ 3 ಫೋಟೋಗೆ ಬರ್ಬಿಡೊಂದಿದ್ದೇನೆ ಅಲ್ಲಿ ಕಟ್ಟೊಂದಿಲ್ಲ ಮಗು ಪೂರ ಮೈ ಬೇಬಿ ಅತ್ಯಾಕ ಇನಿ ಮೆಹಂದಿ ಕೈ ಪೂರ ಮಂಜಲ್ ಪೂ ಇದ್ದ ಪೂ ಬರೋಡೆ ಆತ ಏನೇ ಕಣ್ಣು ಬಿಡೋಡು ಕಣ್ಣು ಮುಚ್ಚಾರಿದ್ದಿ ಇದು ಪೂರ ಯೂಟ್ಯೂಬ್ ಬರ್ತದೆ ಮಗನ ಮೋಹನ್ ಇದು ಯೂಟ್ಯೂಬ್ ಬಂದು ಪೂರ ಕ್ಯಾಮರಾ ಪೂರ ಯೂಟ್ಯೂಬ್ ಪೂರ ಕ್ಯಾಮರಾ ಮತ್ತೆ ಫೋಕಸ್ ಅದು ಪೂರ ಅಂದ ಇಂಚಿ ಇಂಚಿ ಆತಜಿ ಅರೆ ಸಮ ಮೀ ಪಾಜ್ಜಿ ಅರೆ ದಮ್ಮು ಕಟ್ಟು ಪ್ಯಾಂಟ್ ಬಾಂಡೆ ಹಂಗೆ ಪೋಯೆಲ್ಲ ಕೊಂಡು ಪ್ಯಾಂಟ್ ಬೋಲ್ದು ಈರ್ನೇ ಹಾಪುಣ್ಗೆ ಅಂಗಿ ಯಾರು ಮಂಜುಳ ಎಲ್ಲ ಕಾಣತ್ತೆ ಹೂ ಇಸ್ ದಟ್ ಓ ಎಂಚಿನೇ ಅಂದು ಕ್ಯಾಮರಾ ನಾನು ಪೆಟ್ಟು ಮಾಡಿ ನಂಜು ಬಾಕಿ ದಿನದ ಮೀಪುಲ ಕನ್ನಡ ದಿನಲ ಮೀಪುಲ ಕತ್ತು ಒಂದು ಮಗು ಮೀಪಾಯಿ ಒಟ್ಟು ಕಿಡ್ನಿ ಪನ್ನ ಮೀಪಾಯಿ ಮಲ್ಪುಲಕ್ಕೆ ಇಚ್ಚಿ ಬೊಕ್ಕ ಅನ್ಪೆ ಹಾಂ ಸರಿ నల్ల ఉండు ಒಂದು ಬೆಚ್ಚ ನೀರು ಚಪ್ಪೆ ನೀರ ಅವೇ ದಿನಾಲ ಮೀಪುಲಕ್ಕೆ ಇಜ್ಜಿ ಬನ್ನಿಯಾರು ಅಂಚ ಕೀರ್ತಕ ಬಾಯ್ ಕಾಣ ದಿನಾಲ ಮೀಪುಲ ಕಾಣ ಮಂಜಲ್ ಪೋಟ್ ಪೂಜೆ ಇಲ್ಲ ಅಡೆ ಬಿಟ್ಟು ತಿರ್ತು ಬಿಡ್ಲು ಎಂಚ ಮೀ ಯಾರಿ ಎಡ್ಡ ಮೀಪ ಇರತ್ತೆ ಎಂತ ಮೀ ಪೇರ್
ಏತ್ ವರ್ಷ ಬಿಡ ಮೀಪಾದೇರ್ 2-3 ವರ್ಷ ಮಟ್ಟ ಮೀಪದೇರು ಆಡೋಕೆ ನೀ ಮೀಪೇನೆ 2 ವರ್ಷ ಜಾಸ್ತಿ ಮೀಪದೆ ಜಾಸ್ತಿ ಮೀಪಾದೇರ್ ಹಾ ಮಗು ಬಾಡ್ಲೆ ಕುಲ್ಲೆ ಆದಜಿ ಕುಲ್ಲೆ ಮಾರೆ ಇರಗೆ ಆಪಲ ಹಲ್ದಿ ಮಲ್ಪುಜಿ ಕುಲ್ಲೆ ಒಟ್ಟುಗುಲ್ಲಿ ನಲ್ಲೊಂದು ಫುಲ್ಲೆ ಊಟ ಕುಲ್ಲೆ ಬಾಯ್ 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 ಎಕ್ಸ್ಪೀರಿಯನ್ಸ್ ಏನು ಚಾಂಡ್ ಎಡ್ಡ ಹಲ್ದಿ ಯಾಲ ಎರಡನೇ ಸಲ ಕೈತ ಮಂಜೂರು ಪೋಂದಿಚ್ಚು ಅವಂಚನೆ ಐಕಿ 10 ವಾರ ಬಲ್ಲಿ ಏನ ಕ್ಲೀನ್ ಇಪ್ಪೋಡು ಹೆಂಗ್ ಒಯ್ಕ್ಲ ಒಂದೇಜ್ ಟೈಮ್ ಏಜ್ ನಾನು ಪೋದು ಮೀಯಲಿ ಏನ್ ಗುರ್ತಾಪುಡೆಲ್ಲ ಓಕೆ ಸರಿ ಮುಖ ಕೂಡ ಬಾನು ಮಾತಾಡಲ್ಲ ಒಟ್ಟು ಫೋಟೋಗೆ ಬಾಯ್ ಮಾತಾಡ ಫ್ಯಾಮಿಲಿ ಎಲ್ಲೋ ಡ್ರೆಸ್ ಎಕಡೆ ಓಡಿ ಹೋಗುತ್ತೆ ಬಂದ್ರೆ ಲೆಪ್ಪುಗಾನ ಯಾರ್ದು ಎತ್ತುಲ ಅಂಡ್ಯಾ ಏನಾಗುತ್ತೆ ರಂಗಿ ಹಂಗಿಗೆ ತಾಣಿಗೆ ಒಂದು ಫ್ಯಾಮಿಲಿ ಫೋಟೋಗೆ ಪರೀತ ನನಗೆ ನಲ್ಲುಂಡು ಎಡ್ಮಂಟೆ ಉಂಟು ಎಡ್ಮಂಟೆ ಫೋಟೋ ಉಂಟಾ ಎಡ್ಮಂಟೆ ಜಾಸ್ತಿ ಉಂಟು ಎಡ್ಮಂಟೆ ನಾನು 2 ಗಂಟೆ ಉಂಟು ಅಯ್ಯೋ ಎಲ್ಲ ಹೊಟ್ಟೆ ಮಗ ಎಂಚಾಂಡ್ ಹಲ್ದಿ ಫಸ್ಟ್ ಟೈಮ್ ಒಂದು ಹಲ್ದು ಮಾಡಿ ಅವಳು ಕುಂಜೋಲ್ ಗಿಡ ಇತ್ತು ಜಾ ಪೋತು ಜಾರ ಮಗ ಇರ ಹಲ್ದಿ ಎಂಚಾಂಡ್ ಹಲ್ದಿ ಅನ್ ಮಾರ ಬರಗ ಗಮ್ಮತ್ತ ಕೈ ತುಕ ಕೈ ಇತ್ತು ದಿಕ್ಕ್ಯ ಮತ್ತೆ ಬೈಯಾಗ ನನ್ನ ಕೊಲ್ಪು ಡ್ಯಾನ್ಸ್ ಆಡುಂಡು ಕೊಲ್ಪು ಡ್ಯಾನ್ಸ್ ಪಿಲಿ ಡ್ಯಾನ್ಸ್ ಉಂಡು ಮೇರ ಸ್ಟಾಪ್ ಶುರು ಮೇರೆವಾ ಡಿಸ್ಕೋ ಡ್ಯಾನ್ಸರ್ನ ಕಾಣತ್ತ ಭಯ್ಯ ಸರಿ ನನ್ನ ಬಾಯ ಸಿಕ್ಕ ಭಯ್ಯ ಸಿಕ್ಕ ಬಾಯ್ ನಿಮಿಷ ಉಂಟು